ಕವಿತೆ ಎನ್ನ ಪೊಪ್ಪ. ಆ ದಡ್ಡ್ ಕೈಟ್ ಬಡ್ಡಾಯಿನ ಬೇನೆ ಏತಾವು. ಆ ದಡ್ಡ್ ಕೈಟ್ ಬಡ್ಡಾಯಿನ ಬೇನೆ ಏತಾವು. ರಡ್ಡ್ ದಡಿಕ್ ಬಗ್ಗಿ ಅಬತರಲು ಮಸ್ತಾವು. ರಡ್ಡ್ ದಡಿಕ್ ಬಗ್ಗಿ ಅಬತರಲು ಮಸ್ತಾವು. ಪುಗೆಲದ ತೇರೆಡು ಲೋಕನು ತೊಜಪಾಯಿ ದೇವೇರ್. ಪುಗೆಲದ ತೇರೆಡು ಲೋಕನು ತೊಜಪಾಯಿ ದೇವೇರ್. ಪಗೇಲು ರಾತ್ರೆ ಪಂದು ತೂವಂದೆ ಅರಿಪಾಯರು ಬೆಗರ್. ಪಗೇಲು ರಾತ್ರೆ ಪಂದು ತೂವಂದೆ ಅರಿಪಾಯರು ಬೆಗರ್. ಕಣ್ಣಿಗೆ ತೋಜಂದಿ ಇರೆನ ಮೋಕೆದ ಒಸರ್. ಕಣ್ಣಿಗೆ ತೋಜಂದಿ ಇರೆನ ಮೋಕೆದ ಒಸರ್. ಜೋಕುಲ ಎಡ್ಡೆಪ್ಪುಗು ತೊಜಪಾವೆರು ಆಜುನಾ ಪಿಸಿರು. ಜೋಕುಲ ಎಡ್ಡೆಪ್ಪುಗು ತೊಜಪಾವೆರು ಆಜುನಾ ಪಿಸಿರು. ಕೇಂಡಿನ ಕಂತು ಕುರಿನ ಕಾಮಧೇನು ಈರು. ಕೇಂಡಿನ ಕಂತು ಕುರಿನ ಕಾಮಧೇನು ಈರು. ಕಂಡಂದ ಬೆಂದು ತಿಂಪಿನೆನು ಕಲ್ಪಾದಿನಾರು. ಕಂಡಂದ ಬೆಂದು ತಿಂಪಿನೆನು ಕಲ್ಪಾದಿನಾರು. ತನ್ನ ಅಂಗನೇ ದಂಗಾದು ಇಲ್ಲದಕ್ಲೆಗೆ ಕೊರಿಯರಿ ಚೀಪೆ. ತನ್ನ ಅಂಗನೇ ದಂಗಾದು ಇಲ್ಲದಕ್ಲೆಗೆ ಕೊರಿಯರಿ ಚೀಪೆ. ಏರೆಗಳ ಪನಂದೆ ಒರಿಯೊರಿಯೇ ಈರು ನೂತಿನಲಾ ತೂತೆ. ಏರೆಗಳ ಪನಂದೆ ಒರಿಯೊರಿಯೇ ಈರು ನೂತಿನಲಾ ತೂತೆ. ಇಲ್ಲಗ ನಿರೆಲಾದು ಜೋಕುಲು ಪತನುನ ಬಿರೆಲಾದು ಕೈಪತ್ತಿನಲೆಗೆ ಅರಳಿನ ಪೂವಾದು ಉಂತ್ಯರು. ಇಲ್ಲಗ ನಿರೆಲಾದು ಜೋಕುಲು ಪತನುನ ಬಿರೆಲಾದು ಕೈಪತ್ತಿನಲೆಗೆ ಅರಳಿನ ಪೂವಾದು ಉಂತ್ಯರು. ತಪ್ಪುಗು ಬಡುವಾದು ಬಡವನು ತಣಿಪುನ ಗಂಜಿ ವಣಸಾದು ಬಡವೆನೇ ಆಂಡಲ ರಾಜೆಯಾದು ಎಂಕ ತೋಜುವರು. ತಪ್ಪುಗು ಬಡುವಾದು ಬಡವನು ತಣಿಪುನ ಗಂಜಿ ವಣಸಾದು ಬಡವೆನೇ ಆಂಡಲ ರಾಜೆಯಾದು ಎಂಕ ತೋಜುವರು. ಕಪಟನೆ ಇಜ್ಜಂದಿ ಬಂಗಾರದ ಮನಸ್ಸುದಾರಿ ಎನ್ನ ಪೊಪ್ಪ. ಕಪಟನೆ ಇಜ್ಜಂದಿ ಬಂಗಾರದ ಮನಸ್ಸುದಾರಿ ಎನ್ನ ಪೊಪ್ಪ. ಇರೆನ ಮೂಕೆಗೆ ಸರಿಸಾಟಿ ಈ ಲೋಕೊಡು ದಾದಾಂಡಲ ಉಪ್ಪ. ಇರೆನ ಮೂಕೆಗೆ ಸರಿಸಾಟಿ ಈ ಲೋಕೊಡು ದಾದಾಂಡಲ ಉಪ್ಪ.